99% ನಮ್ಮ ಜನಕ್ಕೂ ಲೆಂಚ ಪಂಡ ಈ ಅಪ್ಲಿಕೇಶನ್ ಇನ್ಸ್ಟಾಲ್ ಮಲ್ತಿನ ಅನ್ಇನ್ಸ್ಟಾಲ್ ಮಲ್ತಿಂಡ ನಮ್ಮ ಸೇಫ್ ಅಂಡ್ ಸೆಕ್ಯೂರ್ ಆದ ಉಲ್ಲ ಬಂದು ನಲ್ಲ ಆಕ್ಚುಲಿ ನಂಬುದೇ ರವಿ ಅಂಡ್ ಆಕ್ಚುಲಿ ಪ್ರಾಬ್ಲಮ್ ಸುರಪ್ನೆ ಮುಲ್ತುಡ್ದು ಸೊ ಏತೋ ಸರಿ ಏನಪ್ಪ ಪಂಡ ಪ್ಲೇ ಸ್ಟೋರ್ ಆದ ಇಪ್ಪಡು ಇಜಿಡ ಥರ್ಡ್ ಪಾರ್ಟಿ ವೆಬ್ಸೈಟ್ ಇರ್ದ ಪುರ ನಮ್ಮ ಆಪ್ ಪುರ ಡೌನ್ಲೋಡ್ ಮಲ್ಪ APK ಫೈಲ್ ಆದಿಪ್ಪಡು ಗೇಮ್ಸ್ ಆದಿಪ್ಪಡು ಇಜಿಡ ಮೂವಿ ತೂವರೆ ಕೆಲವು ವೆಬ್ಸೈಟ್ ಪೂರ ಇಪ್ಪುಂಡು ಸೊ ಐಕ್ ಪೂರ ಲಿಂಕ್ ಮಲ್ತದೆ ನಮ್ಮ ಪೂರ ಡೀಟೇಲ್ಸ್ ಪಾಡ್ದು ಮೂವಿ ಪೂರ ತೂದು ನೆಕ್ಸ್ಟ್ ಆ ಆಪ್ ನು ಅನ್ಇನ್ಸ್ಟಾಲ್ ಮಲ್ತು ಬಿಡಪ್ಪ ಆಕ್ಚುಲಿ ತೂವರೆ ಪೋಂಡ ಉಂದೆ ನಮ್ಮ ಮಲ್ಪುನ ಒಂಜಿ ಮಲ್ಲ ಮಿಸ್ಟೇಕ್ ಅಪ್ಲಿಕೇಶನ್ ಇನ್ಸ್ಟಾಲ್ ಮಲ್ಪನಾಗ ನಮ್ಮ ಫೋನ್ ನಂಬರ್ ಪಾಡ್ದಿಪ್ಪು ಲಾಗಿನ್ ವಿತ್ ಜಿಮೇಲ್ ಕೊರ್ದಿಪ್ಪು ಅಂಚನೆ ಪೂರ ಪರ್ಮಿಷನ್ ಏನ ಸೆಕ್ಯೂರಿಟಿ ಪರ್ಮಿಷನ್ ಉಂಡು ಪ್ರತಿಯೊಂಜವೆಲ್ಲ ಅಲೋ ಕೊರ್ದು ಇನ್ಸ್ಟಾಲ್ ಮಲ್ತಿಪ್ಪುವ ಈತ್ ಪರ ಮಲ್ತಿಪ್ಪಕ್ಕ ಜಸ್ಟ್ ಒಂಜಿ ಅನ್ಇನ್ಸ್ಟಾಲ್ ಮಲ್ತಿಂದ ಮಾತ ಕ್ಲಿಯರ್ ಹಾಕೊಂಡು ಬಂದ ನಮ್ಮ ಥಿಂಕ್ ಮಲ್ತಿಪ್ಪು ಆಕ್ಚುಲಿ ಉಂದೆ ನಮ್ಮ ಮಲ್ಪುನ ಒನ್ ಆಫ್ ದ ಬಿಗ್ ಮಿಸ್ಟೇಕ್ ಸೊ ಬ್ಯಾಕ್ ಗ್ರೌಂಡ್ ಆಕ್ಚುಲಿ ಪ್ರತಿಯೊಂದು ಫೈಲ್ಸ್ ಪ್ರತಿಯೊಂದು ಡೇಟಾ ಪ್ರತಿಯೊಂದಿಲ್ಲ ಸ್ಟೋರ್ ಆದಿಪ್ಪುಂಡು ಕ್ಲೌಡ್ಸ್ ಆಕ್ಚುಲಿ ಪ್ರತಿಯೊಂದಿಲ್ಲ ಸ್ಟೋರ್ ಆದಿಪ್ಪುಂಡು ಸೊ ಪರ್ಮಿಷನ್ ಪೂರ ಅಲೋ ಮಲ್ತಿಬೊಕ್ಕ ಗೂಗಲ್ ಲಿಂಕ್ ಮಲ್ತಿಬೊಕ್ಕ ನಮ್ಮ ಅವೆಲ್ಲ ಪ್ರತಿಯೊಂಜವೆಲ್ಲ ರಿಮೂವ್ ಮಲ್ಪುನ ಇಟ್ಸ್ ಮಸ್ಟ್ ಇಂಪಾರ್ಟೆಂಟ್ ಸೊ ವೆಂಚ ಬಂಡೆ ಆ ನಿಕ್ಲೆಗೆ ಈ ವಿಡಿಯೋ ತೆರಿಪಾದ ಕೊರ್ಪೆ ಸೊ ಏರ್ಪಡ ನಮ್ಮನ್ನೆಲ್ಲ ಫಾಲೋ ಮಲ್ಚರ್ ಗೈಸ್ ಫಾಲೋ ಮಲ್ಪೆ ದಯಪಂಡ ತುಳು ಪೆಂಚಿತ್ನ ಕ್ರೇಜಿ ಟೆಕ್ ರಿಲೇಟೆಡ್ ಕಂಟೆಂಟ್ ಪೂರ ಬರೋದಿಪ್ಪುಂಡು ಸೊ ಫಾಲೋ ಮಲ್ತದ ಸಪೋರ್ಟ್ ಮಲ್ಪೆ ಅಂದ ಪನೊಂದು ಫಸ್ಟ್ ಸ್ಟೆಪ್ ನಮ್ಮ ಓ ಆ್ಯಪ್ ಅನ್ಇನ್ಸ್ಟಾಲ್ ಮಲ್ಪೊಡೆ ನೆನ್ಮತ್ಲೆ ಸೆಟ್ಟಿಂಗ್ಸ್ಗೆ ಹೋದು ಆ ಆ್ಯಪನ್ನು ಚೂಸ್ ಮಾಡ್ತದೆ ನೆಕ್ಸ್ಟ್ ಅಲ್ಪ ಕ್ಲಿಯರ್ ಡಾಟಾ ಬಂದಿಪ್ಪುಂಡು ಸೊ ಕ್ಲಿಯರ್ ಡಾಟಾ ಆ್ಯಂಡ್ ಕ್ಲಿಯರ್ ಕೇಕ್ನ ಡಿಲೀಟ್ ಮಾಡ್ತದೆ ನೆಕ್ಸ್ಟ್ ನಮ್ಮ ಅವು ಆ್ಯಪನ್ನು ಅನ್ಇನ್ಸ್ಟಾಲ್ ಮಲ್ಪೋಡು ಸೊ ನೆಕ್ಸ್ಟ್ ನದಾದ ಗೂಗಲ್ ಅಕೌಂಟ್ ಆ್ಯಂಡ್ ಅದರ್ ಪರ್ಮಿಷನ್ ಪೂರ ಕೊಡ್ದಿತ್ತಾರಡ ಸೊ ಅವೆಲ್ಲ ನಮ್ಮ ರಿಮೂವ್ ಮಲ್ಪಡ ಹಾಕೊಂಡು ಅವು ಮಸ್ಟ್ ಇಂಪಾರ್ಟೆಂಟ್ ನೆಕ್ಸ್ಟ್ ನದಾದ ನಿಕಲು ಅವು ಪೂರ ಅಲೋ ಕೊಡ್ದಿಪ್ಪತ್ತಲೆ ಪರ್ಮಿಷನ್ ಸೊ ಅವೇನು ಪ್ರತಿಯೊಂದು ಅವೆಲ್ಲ ಡಿಸ್ಕನೆಕ್ಟ್ ಮಲ್ಪಡು ಸೊ ಸಿಂಪಲ್ ಆದ ಸೆಟ್ಟಿಂಗ್ಸ್ ಪೋದು ಗೂಗಲ್ಗೆ ಪೋದು ಆಲ್ ಸರ್ವಿಸಸ್ಗೆ ಪೋದು ಕನೆಕ್ಟೆಡ್ ಆ್ಯಪ್ಸ್ ಬಂದುಂಡು ಐಟ್ ನಿಕಲು ಓ ಆ್ಯಪನ್ನು ಅನ್ಇನ್ಸ್ಟಾಲ್ ಮಲ್ಪಡು ನೆನ್ಮೋರು ಆ ಆ್ಯಪ್ಗೆ ಪೋದು ಮೂಲು ಡಿಲೀಟ್ ಆಲ್ ಕನೆಕ್ಷನ್ಸ್ ಬಂದುಂಡು ಸೊ ಅವೇನು ಕೊರ್ದು ಡಿಲೀಟ್ ಮಲ್ಪೋಡು ಈತ್ ಮಲ್ತನಾಡ್ ನಮ್ಮ ಸೇಫ್ ಆ್ಯಂಡ್ ಸೆಕ್ಯೂರ್ ಆದಿಪ್ಪ ಸೊ ಐಕೆ ಬನ್ನಿ ಖಾಲಿ ಆ್ಯಪ್ನು ಅನ್ಇನ್ಸ್ಟಾಲ್ ಮಲ್ತಂಡ ನಮ್ಮ ಸೇಫ್ ಆ್ಯಂಡ್ ಸೆಕ್ಯೂರ್ ಆದ ಉಲ್ಲ ಬಂದು ನಮ್ಮ ಏಪಲ ನಂಬರ್ ಆ್ಯಪ್ ಬಲ್ಲಿ ಸೊ ಈ ಸ್ಟೆಪ್ನು ನಿಕುಲ್ಲ ಫಾಲೋ ಮಲ್ಪಲಿ ಅಂಚನೆ ಏರ್ಪಡ ನಮ್ಮನ್ನೆಲ್ಲ ಫಾಲೋ ಮಲ್ಜರು ಫಾಲೋ ಮಲ್ದು ಸಪೋರ್ಟ್ ಮಲ್ಪಲಿ ಅಂತ ಬಂದು ನೆಕ್ಸ್ಟ್ ಒಂದು ವಿಡಿಯೋ ಸಿಕ್ಕ ಸೊ ಅದಮಟ ಮತ್ತೆ ಟಾಟಾ ಬಾಯ್ ಬಾಯ್.